ಹಲೋ ಫ್ರೆಂಡ್ಸ್ ಎಂಚೆಲ್ಲರ ಮಾತೆಲ್ಲ ಇನ್ನೇನು ಹತ್ತ ಟೂರ್ ರೂಪಿದಾರ್ದ ಎಂಕ್ಲ ಗೆಸ್ಟ್ನಾಕ್ಲೇನು ಹತ್ತ ತುಚ್ಪಾಗಂದ್ರೆ ತೊಂಬೈದ ಹತ್ತ ದುಬೈರ್ದ ಒಂಜರೆ ಗಂಟೆ ದೂರ ಉಂಡು ಸ್ವಲ್ಪ ಹತ್ತ ಡ್ಯಾಮ್ ಬಂದುಂಡು ಬಕ್ಕ ಒಂಜಿ ಕೆಲವು ಬೇತೆ ಆಕ್ಟಿವಿಟಿ ಪೂರ ಉಂಡು. ಸೊ ಎಂಕ್ಲು ಓಡೆ ಮಾತ ಪೋಪ ಅಂದು ನಿಕ್ಲು ವೀಡಿಯೋ ತೂಲೆ. ಇತ್ತೆ ಫಸ್ಟ್ ಎಂಕುಲು ಸುಹೇಲ ಡ್ಯಾಮಿಗೊಂದು ಪೋಪಿನಿ ಇಡೇ ಎಂಕುಲು ಏಪಲ ಬೈಜ್ಜ ಅಂಡ ಕೆಲವು ದಿನೊಟ್ಟು ಇನ್ಸ್ಟಾಗ್ರಾಮ್ ಒಂಜಿ ರೀಲ್ ಪಾಡೊಂದುಲ್ಲೆರ್ ಕೆಲವೇರು ಮಸ್ತ್ ಸೋಕು ತೋಜುಂಡು ಅಲ್ಪ ಮೀಯರ್ ಆ್ಯಪುಡು ಅಂಚ ಪೂರ ರೀಲ್ ಬರೋದಿತ್ತುಂಡು ಅಂಚೆ ಎಂಕುಲು ಇನ್ನು ಡಿಸೈಡ್ ಮಂತ ಮುಲ್ಪ ತೂದು ಪೋಯಿ ಬಂದು ಬಲ್ಲೆ ತೂಕ ಇಂಚ ಉಂಡು ಬಂದು ಒಕ್ಕ ಮುಲ್ಪ ಕೆಲವು ಇಲ್ಲೆಲ್ಲ ತೋಜೊಂದುಂಡು. ಸೊ ಒಂದೇ ಗುಂಡಿ ಪ್ರದೇಶ ಅದುಂಡು. ಮುಲ್ಪ ಪಂಪಿನತ್ತದಲ್ಲ ನೀರು ಪೂರೊಂದುಜ್ಜಿ ಒಂತೆ ನೀರು ಬರೊಂದುಂಡು ಅಂಡ್ ಜನಕುಲು ಬತ್ತದ ಮೀಪೆರು ಇತ್ತೆಲ್ಲ ಒಂಜಿ ಫ್ಯಾಮಿಲಿ ಮೀದು ಬತ್ತದ ಕುಲೊಂದೇರು ಸೈಡ್ ಬಾರಿ ಜಾರುಂಡು ಪಂಡೇರು ಅಂಚೆ ಎಂಕುಲು ನೀರ್ದ ಕೈತರೆ ಪೋಪಿನ ಬೊರ್ಚಿ ಬಂಡದು ಡಿಸೈಡ್ ಮಾಡ್ತ ಒಂದು ಪಬ್ಲಿಕ್ ಪ್ಲೇಸ್ ದಲಕ ಮಲ್ತಿಜ್ಜೇರು ಜಸ್ಟ್ ಒಂಜಿ ಜನಕುಲು ಬತ್ತದ ತೂದು ಮೀದು ಪೋಪಿನ ಒಂದು ಕೆಲವು ತೋಜುಂಡು ಅಂಚ ಅಂಡ ಪಬ್ಲಿಕ್ ಅಟ್ರಾಕ್ಷನ್ ಮಲ್ತಿಜ್ಜೇರು ಕರೆಕ್ಟ್ ದಾನ ಸಿಸ್ಟಮ್ ಇಜ್ಜಿ ಮುಲ್ಪ ಮಿತ್ತು ನೀರುಂಡು ನೀರು ಮನೆಗಟ್ಟು ಕಟ್ಟದು ಐಟು ಹೆಚ್ಚಾಯಿನ ನೀರು ಚುಚೂರು ತಿರ್ತು ಬರೋದುಂಡು ಅತ್ತೆ ಇದು ಅಕ್ಕಡೆ ಸ್ವಲ್ಪ ವ್ಯವಸಾಯ ಪ್ರಮಾಣ ಕೂಡ ಅಕ್ಕಡೆ ಮಂತ್ರಿ ನಿಂತೋಜುಂಡು. ಮುಲ್ಪರ್ದು ನನ್ನ ಎಂಕುಲು ಹತ್ತ ಡ್ಯಾಮ್ ಉಪಿದಾಡ್ನು ಇತ್ತೆ ಮಧ್ಯಾಹ್ನ ವನಸದ ಟೈಮ್ ಆಂಡ್ ಅಂಚ ಅಲ್ಪ ಒಂಜಿ ಕೇರಳದಕ್ಕೆಲ್ಲ ಹೋಟೆಲ್ ಉಂಡು ಅವಳೊಂಜಿ ಬಿರಿಯಾನಿ ಮಿನಿ ತಿಂದು ಐದು ಬೊಕ್ಕ ಹತ್ತಾಗ ಪೋಪಿನಿ ಇತ್ತೆ ದೊಂಬುಲ ಜಾಸ್ತಿ ಉಂಡು. ಸೊ ಅಂತೆ ದೊಂಬು ಕಮ್ಮಿ ಆದಾಗ ಅವಳು ಅಲ್ಪ ಪೋದು ಕಾಯಕಿಂಗ್ ಪುರ ಮಂಪೆರ ಹಾಪುಡು ಮುಲ್ಪ ಗಾಡಿ ಪಾರ್ಕಿಂಗ್ ಮಂತದ್ದು ಮುಲ್ತೂರ್ದು ಎಂಕ್ಲಿಗೆ ಶಟಲ್ ಬಸ್ ಇಟ್ಟು ಮಿತ್ತು ಪೋಯರಂಡು ಹತ್ತ ಡ್ಯಾಮ್ ತಡಿ ಇದಕ್ಕೆಲ್ಲ ಫ್ರೀ ಶಟಲ್ ಬಸ್ ದುಂಬುಪುರ ಎಂಕ್ಲಿಗೆ ಡೈರೆಕ್ಟ್ ನಮ್ಮ ಗಾಡಿನೇ ಕೊನೋಳಿತ್ತಂಡು ಇತ್ತೆ ಅಂತ ಕಮ್ಮಿ ಮಾಡ್ತಿದ್ದಾರೆ ಕೆಲವೇರನ್ನು ಬಿಡ್ಪೇರು ಮಾತೇರನ್ನು ಬಿಡ್ಪುಜೇರು ಎಂಕ್ಲೇನು ಪೂರ ಇತ್ತೆ ಬಸ್ ಇಟ್ಟೆಲ್ಲ ತಂದು ಪೋಂದುಳ್ಳೇರು ದಂಡತ್ತೆ ನೆಟ್ಟೆ ಪೂರ ಸೈಡ್ ಪೂರ ಮಸ್ತ್ ಪ್ರೊಜೆಕ್ಟ್ ಬರೋದುಂಡು ಅಂಚ ಮಸ್ತ್ ರೋಡ್ ಸೈಡ್ ಬೇಲೆ ಪೂರ ಆವೊಂದುಂಡು ಅಂಚ ಗಾಡಿ ಪೂರ ಜಾಸ್ತಿ ಬ್ಲಾಕ್ ಆಂಡ ಬಂಗ ಹಾಪುಂಡು ಮಲ್ಲ ದಲ ಮಾರ್ಗ ಹಚ್ಚಿ ಒಂಜಿ ಟ್ರ್ಯಾಕ್ ಪೋಯರೆ ಒಂಜಿ ಟ್ರ್ಯಾಕ್ ಬರ್ರೆ ಅಂಚ ಆತೆ ಪುನಿ. ಫೈನಲಿ ಎಂಕ್ಲಿನ ಮಿತ್ತು ಡ್ರಾಪ್ ಮಲ್ತೇರು ತೂಲೆ ಫ್ರೆಂಡ್ಸ್ ಗುಡ್ಡದ ನಡುಟು ಒಂಜಿ ಡ್ಯಾಮ್ ಕಟ್ಟದು ಐಟ್ ಕಾಯಕಿಂಗ್ ಪುರ ಮನ್ಪವೇರು ಮಸ್ತ್ ವಿಸಿಟರ್ನ ಕುಲಿಡೆ ಬರ್ಪೇರು ಎಪ್ಪತ್ತೊಂಡಲ ಮುಲ್ಪ ರಶ್ ಉಪ್ಪುಂಡು ಇತ್ತೆ ಸೆಕೆ ಇತ್ತಿನಿರ್ದಾದ್ರೆ ಒಂತೆ ಜನ ಮಾತ ಕಮ್ಮಿ ಉಂಡು ನನ್ನ ವಿಂಟರ್ ಬತ್ತಿನೇ ಮುಲ್ಪ ಬೋಟ್ಗಳ ಪುರ ಲೈನ್ ಉಂತೋಡಾಪುಂಡು. ಫ್ರೆಂಡ್ಸ್ ಎಂಕ್ಲಿತ್ತೆ ಕಯಾಕಿಂಗ್ ಮನ್ಪೆರೆ ತಿರ್ತು ಹೋಗುದಿಲ್ಲ ಮೂರು ನೀರಿಡಿತ್ತೆ ಕಯಾಕಿಂಗ್ ಉಂಡು ರಡ್ಡು ಡಬಲ್ ಬೋಟ್ ಬುಕ್ ಮಂತ ಎಂಕುಲು ರಡ್ಡು ಜನ ಫುಲ್ಲುದು ಕಯಾಕಿಂಗ್ ಮನ್ಪೆರೆ ಮಸ್ತ್ ದೊಂಬುಂಡು ಮೂಲಿತ್ತೆ ಹೂವೋಡು ಒಂಚೂರು ದೊಂಬು ಕಮ್ಮಿ ಆಯ್ನೆ ಎಂಕುಲು ಶುರು ಮಾಡ್ಬೋಡು ಮುಲ್ಪದ ಕಯಾಕಿಂಗ್ದ ರೇಟ್ ಸಿಂಗಲ್ ಬೋಟ್ ಗಂಡ 50 ದಿರಮ್ಸ್ ಬೊಕ್ಕ ಡಬಲ್ ಬೋಟ್ ಗಂಡ 120 ದಿರಮ್ಸ್ 1 ಅವರ್ 1.5 ಅವರ್ ಮುಟ್ಟ ಮನ್ಪೊಲಿ ಬೊಕ್ಕ ಬಚ್ಚುಂಡು ನಂಗೆ ಮಂತ್ ಒಂಜಿ 2-3 ಸತಿ ಬೈದ ನಮ್ಮ ಮಕ್ಕಳೇ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಎಂಚ ಕುಡೋರು ಬರ್ತೀನಿ ಬಲೆ ತೂಕ ವಿಡಿಯೋ ಎಂಚ ಕಯಾಕಿಂಗ್ ಎಕ್ಸ್ಪೀರಿಯನ್ಸ್ ಆಪುಂಡು
ನಿಕ್ಲೆಗೆಲ್ಲ ಏಪಲ ವಿಸಿಟ್ ಬರ್ಪಡೆ ಇಡೀ ಒಂಜಿ ಹಟ್ಟ ಡ್ಯಾಮ್ಗೆ ವಿಸಿಟ್ ಕೊರೋಡಿ ಎಂಕ್ಲೆ ಡಬಲ್ ಕಾಯಕ್ ತಿಕ್ಕದನು ಎಂಕ್ಲ ಹತ್ತಿಗೆ ಓಡ ಹಚ್ಚೊಂದು ಉಳ್ಳೇರಿ ಓಡಿತ್ತೇವೆ ಓಡಬಿಟ್ಟ ಕೊನಪೇರಂತೆ ವಿನಯನಕಲೆಲ್ಲ ಓಡ ಬಿದಂಡು ಅಡ್ಡೂರದು ಅಲ್ಲ ಹಂಚು ವಿನಾಕಲು ಹಂಚು ಅದೊಂದು ಅಕಲ್ಲ ಬೋಟ್ ಬರೋದುಂಡು ದೂರದ್ದು ಹೊಸ ಟ್ರೈನಿಂಗ್ ಅದು ರೆಡ್ಡಿ ಜನಕ್ಕಲ್ಲ ಇಂಥ ದೂರದ್ದು ಬರೋದಿಲ್ಲ ಇರಂತಲೇ ಅಕ್ಕಳು ಬತ್ತೀನಿ ಒಟ್ಟಿಗೆ ಹೋಯ್ಬೇಕ ಬರ್ತಾರೆ ಗೊತ್ತಾಡ వచ్చారా ಬ್ರಾ ಅಡ್ಡೂರು ಬಾಸಂಡ ಅಲ್ಲ ಇಲ್ಲ ಹಚ್ಚಿ ಯಾವಾಗ ಬರ್ಕೊಂಡು ಈ ರಂಚ ಅನ್ಬೇಕು ಇಂಚ ಅನ್ಪೂಜ ದೇರ್ಪೂಜ ಅಂಚೆ ಅನ್ಬೇಕು ತಾಂಡ್ರಿ ಬಾ ತಾಂಡ್ರಿ ಕೊರಂಗುದಲ್ಲ ಕಣೆ ಎಂಜಾಯ್ ವಿನಯ್ ಪಲ್ಲವಿಗೆ ಎಕ್ಸ್ಪೀರಿಯನ್ಸ್ ಹಾಂ ಬತ್ತಿನ ಕೊಂಚಿ ಸಾರ್ಥ ಕಂಡದ ಓಕೆ ಓಕೆ ಫ್ರೆಂಡ್ಸ್ ಇನ್ನಿತ್ತ ಓಡ వచ్చిನ ಕಾರ್ಯಕ್ರಮ ಪೂರ ಮುಗಿಂಡು ಓಡ వచ్చిದ್ದು ಮಕ್ಕಳು ಒಂಚೂರು ಟಯರ್ಡ್ ಆತಿಲಾಗ ತೋಜುಂಡು ಅಂಚೆ ತೆಂಕ್ಳು ಒಂಜಿ ಬೆಚ್ಚ ಚಾ ಪಾರ್ದು ನನ್ನ ಮುಳ್ತು ಬಿದಾಡೋಡು ಫ್ರೆಂಡ್ಸ್ ಇನ್ನಿತ್ತ ಅತ್ತ ಟೂರ್ ಎಂಕುಲು ಮುಗಿದ್ದು ಪೋಂದುಲ್ಲ ಬಾರಿ ಪೊರ್ಲುದ ಸನ್ಸೆಟ್ ತೋಜೊಂದುಂಡು ಎಂಕುಲು ಮಸ್ತ್ ಎಂಜಾಯ್ ಮಲ್ತೈನಿ ನಿಕ್ಲೆಗ್ಲ ವಿಡಿಯೋ ತೂದು ಖುಷಿ ಆದಿತ್ತಂಡ ಒಂಜಿ ಲೈಕ್ ಉಪ್ಪಾಡು ಅಂಚೆನೆ ಏರ್ ಮಾತ ನನಲ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪ್ಲಿ ಅಪ್ಪಗ ನಿಕ್ಲೆಗೆ ನನ್ನ ವೀಡಿಯೋದ ಬೊಕ್ಕ ಶಾರ್ಟ್ಸ್ದ ನೋಟಿಫಿಕೇಶನ್ ಬರ್ಕೊಂಡು ಸೊ ಸಪೋರ್ಟ್ ಮಲ್ತೊಂದು ಪುಳೆ ಫ್ರೆಂಡ್ಸ್ ನನ್ನೆಲ್ಲ ಎಡ್ಡೆ ಜಾಗದ ವೀಡಿಯೋ ಪೂರ ಏನು ಪಾಡ್ರೆ ಟ್ರೈ ಮಲ್ಪುವೆ ಮಾತೆಲ್ಲ ಸಪೋರ್ಟ್ ಬೋರ್ಡು ನನ್ನೊಂದು ವೀಡಿಯೋ ತಿಕ್ಕಗ